ನಮಸ್ಕಾರ ಮಾತರಿಗಳ ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನಲ್ಗೆ ಮಾತರಿಗಳ ಸ್ವಾಗತ. ಇನಿ ಮಾತರಿಗಳ ಇಷ್ಟ ಆಯ್ನ ಒಂಜಿ ರೆಸಿಪಿ ಮನ್ಪೊಡುಂದಿಲ್ಲ. ಮಸ್ತ್ ರಿಕ್ವೆಸ್ಟೆಡ್ ರೆಸಿಪಿ ಇಂದೆ ಪನೊಲಿ ಇದ ಪಂಡ ಮಸ್ತ್ ಕೆಲವರು ಕಮೆಂಟ್ಸ್ ಪಾಡ್ದಿತ್ತೇರು ಈ ರೆಸಿಪಿ ಮನ್ಪುಲೆ ಪಂದು ಎಂಕ್ಲೆಗ್ಲ ಇಷ್ಟ ಅಂಚದ ಇನಿ ಟ್ರೈ ಮಂತೊಂದಿಲ್ಲ. ಅದಾದ ಪಂಡ ಚಿಕನ್ದ ಪುಳಿಮುಂಚಿ. ಸೊ ನಮ್ಮ ಮಂಗಳೂರು ಸ್ಟೈಲ್ದ ಚಿಕನ್ದ ಪುಳಿಮುಂಚಿ ಮಂತೊಂದಿಲ್ಲ ಅಂಚ ಅದು ಐಕ್ ಎಂಕಲೆ ಎಪ್ಪುನಿ ವೀಡಿಯೋ ಹೊಡಿತೆ ನಾನು ಬರ್ಪೇರಿಗೆ ಕೆಲವರು ಅಕ್ಲಿ ಬನಗೆ ಎಂಕ್ಲ ವ್ಲಾಗ್ ಎಂಡ ಹಾಪುಂಡು ಅಂಚ ಅದು ಈತ ಎಂಕಲೆ ಎಪ್ಪುನಿ. ಸೊ ಈತ ಚಿಕನ್ದ ಪುಳಿ ಮುಂಚಿ ಮನ್ಪರೆ ಕೋರಿ ಮಾತ ಕ್ಲೀನ್ ಮಂತದ ಆತಂಡು ನಾನು ಆಯ್ತಾ ಮನ್ಪುನ ಒಂಜೆ ಬಾಕಿ ಅಂಚ ಅದು ರಮ ಇನ್ನೀತ ಕೋರಿದ ಪುಳಿ ಮುಂಚಿದ ವೀಡಿಯೋನು ಸ್ಟಾರ್ಟ್ ಮನ್ಪುಗ. ಯಾನಿತ್ತೆ ಬೊಟ್ಟಚ್ಚಿನ ಯಾನಿತ್ತ ಪುಳಿ ಮುಂಚಿಗೆ ದಾದ ಮಾತ ಐಟಮ್ ಬೋರ್ಡ್ ಪನ್ಪ ಅಂಚಲ್ಲ ಒಂದು ಉದ್ದದ ಮುಂಚಿ ಒಂಜಿ 50 ತೊಂದ ಇಂದಕ್ಕೆ ತಾರಾಯಿ ಪಾಡ್ರೆ ಇಜ್ಜತೆ ಪುಳಿ ಮುಂಚಿ ಗಂಚ ಅರೆಪು ಜಾಸ್ತಿ ಅರೆ ಬೋಡದು ಒಂಜಿ 50 ಉದ್ದದ ಮುಂಚಿದೆ ತೊಂದ ಅಂಚೆನೆ ರಡ್ಡು ಪುಂಡಿದಾತ್ ಕೊತ್ತಂಬರಿ ಒಂಜಿ ಅರ್ಧ ಸ್ಪೂನ್ದಾತ್ ಸಾಸಿವೆ ಬೊಕ್ಕ ಒಂಜಿ ಈತ್ ತುಂಡು ಪುಳಿ ಐದು ಬೊಕ್ಕ ಒಂಜಿ ಅರ್ಧ ಸ್ಪೂನ್ದಾತ್ ಮೆಂತೆ ಬೊಕ್ಕ ಒಂಜಿ ಸ್ಪೂನ್ದಾತ್ ಜೀರಿಗೆ ಬೊಕ್ಕೊಂದು ಒಂಜಿ ನೀರುಳ್ಳಿ ಒಂತೆ ಬೇವ್ರ ಬೊಕ್ಕೊಂಜಿ ಪತ್ತರಿ ಬೊಳ್ಳುಳ್ಳಿ ಇಂದೇನು ನಮ್ಮ ಕಡೇರ ದುಂಬು ಪೊದುಪೆರುಂಡು ಅವು ಏನು ತೊಷ್ಪವೆ ಎಂಚ ಪಂದು ಅಂಚ ಅದು ಫಸ್ಟ್ ನೇನು ಪೊದುಪುಗ ಇತ್ತೆ ಫಸ್ಟ್ಗೆ ಒಂಜಿ ಎಲ್ಲಿಯ ಬನಲದಿ ಒಂದಿಲ್ಲ ಬನಲದಿದ್ದು ಒಂಚೂರು ಎಣ್ಣೆ ಕಾರ್ದೆಣ್ಣೆ ಎಣ್ಣೆ ಬೆಚ್ಚನಾಗ ನಮ್ಮ ಕಡೆ ಪಂಡದೆ ನೀರುಳ್ಳಿ ಬೇವ್ರ ಬೆಳ್ಳುಳ್ಳಿ ಈತೇನು ಪಾಡ್ದು ಫಸ್ಟ್ ಪೊದು ಕೊಡು ಕಡಾರ ತೂ ಒಂದು ತೆಲ್ಲದೀಗ ನಮ್ಮ ಎಲ್ಲ ಕೋಡಿ ಕಾಪುಂಡೆ ಎಲ್ಲ ಬಿಜಿ ನಮ್ಮ ಟೀಮ್ ತಕ್ಕಲು ಎಲ್ಲ ಬರ್ಪುಜೇರು ವೀಡಿಯೋಗು ಇವಳ ಕ್ಯಾಮರಾಮ್ಯಾನ್ಗೆ ವನಸಾಂಡು ವನಸ್ ಪಂಡಾಗಿ ಡ್ಯೂಟಿ ಐಡು ಹೊಕ್ಕ ದಂಡ್ರಾಜು ಇಲ್ಲಿ ಪಾಪ ಐದಕ್ಕ ಬಾಕಿದ ಪುರ ಹೇರ್ ಕಟ್ಗೆ ಮುಕ್ಕೊಂಜಿ ನೀರ್ ಮಾರ್ಗದಂಚಿ ಪೋತುಂಡು ಅಂಚ ಮತ ಆಯ್ತು ಎಂಕೊಲೆ ಮನ್ಪುಂಡು ವಿಡಿಯೋ ಬೊಕ್ಕ ಆಯ್ತ ಕ್ಯಾಮರಾಮ್ಯಾನ್ ಬಾಟ್ ಪುಟ್ಟೆ ಮಸ್ತ್ ಕೆಂಪ ಹೊಡೆದು ಜಸ್ಟ್ ಬ್ರೌನ್ ಬರ್ತದೆ ಇತ್ತಂದು ಬ್ರೌನ್ ಕಲರ್ ಆಂಡ್ ನನ್ನಂದು ಗ್ಯಾಸ್ ಆಫ್ ಮನ್ಕೊಡು ಗ್ಯಾಸ್ ಆಫ್ ಮಂತದು ಎಂಕಲ್ನ ಇನಿ ಬಾಟ್ ಕ್ಯಾಮರಾನಿ ಇಚ್ಚಿ ಎಂಕಲ ಮಂಡೆ ಕಟ್ಟಾಪುಂಡ ದಾದ ವಿಷಯ ಗೊತ್ತಿಜ್ಜಿ ನನ್ನ ವಿಡಿಯೋ ತೂದು ಗೊತ್ತಾವಡಾದೆ ಅಂತೆ ಶೇ ಬಾಟ್ಪುಟ್ಟೆ ಮನ್ಪೆ ಹುಷಾರು ಎಡಿಟಿಂಗ್ ಇಡು ಮಾತ ಅಂಚಾದು ಇತ್ತೆ ಎಕಡ್ ಪಂಡತೆ ದಾದ ಮಾತ ಐಟಮ್ ಬೋಡು ಅವೇನು ಬೊಕ್ಕ ಈ ಫ್ರೈ ಮಂತದೆ ಏನು ಮಾತ ಸೇರಿದು ಒಟ್ಟಿಗೆ ಕಡೆ ಈತ ನಮ್ಮ ಕುಡ್ಲ ಸ್ಟೈಲ್ದ ಪುಳಿ ಮುಂಚಿ ಮಂತಾರೆ ಸ್ಟಾರ್ಟ್ ಮಾಡ್ತೀನಿ ಮಣ್ಣದ ಬಿಸಿಲು ಒಬ್ಬು ಫಸ್ಟ್ ಇಂದ ನೀರು ಮಾತ ಪಾಡು ಇತ್ತ ಫಸ್ಟ್ಗೆ ಎಣ್ಣೆ ಪಾಡುನಿ ಇತ್ತ ಬೇವ್ರ ಒಂದು ಫ್ರೈ ಆನಾಗ ಒಂಜಿ ರಡ್ಡ್ ಟೊಮೆಟೊ ಬೊಕ್ಕ ರಡ್ಡ್ ನೀರುಳ್ಳಿ ಬೊಕ್ಕ ಒಂಜಿ ತುಂಡು ಶುಂಠಿ ಬೊಕ್ಕ ಒಂಜಿ ಮೂಜಿ ಕಾಯಿ ಮೆಣಸು ಈತೇನು ಪಾಡ್ದಿತ್ತೆ ಫಸ್ಟ್ ಮಸಾಲ ಮನ್ಕೊಡು ಸಮಾತನ ವಿಡಿಯೋ ಯಾವ ಎಂಕೆ ಸಮ ಆಯ್ತು ಅಂದು ವೈಡ್ ಇಡದೆ ಪೋಚೋ ಬಾತಿಲ ಕಮುದು ಮೋನೆ ಪುರ ನೆತ್ತು ದುಂಗಲ ಒಳ್ಳೆ ನಮ್ಮ ಮಂಡ್ಯ ಆತ ಮಂಡ್ಯ
ಮೂಲು ಪೊಣ್ಣುಲು ಇಚ್ಚಿಂದ ಆರಾಮ್ಸೆ ಮನ್ಪೇರು ಆಣುಲೇನು ರಂದ್ರಂದು ಬಚ್ಚುಲಿ ಕಮೆಂಟ್ ಪಾಡ್ಬೇರು ಕೂಡ ಆಣುಲು ಇಜ್ಜಿಂದ ಬೋರ್ ಆಪುಂಡು ಇಂಚಿನೇನು ಮತ್ತೆ ಎಂಚಲೆಪ್ಪು ನಿಂಕ್ಲು ಇಂಚೆತ್ತಿನಕ್ಕೆ ಆಗ್ಲೇ ಖುಷಿ ಆಯ್ತು ನಿಕ್ಲೆ ಗೊತ್ತಾಪು ಪ್ರೊಫೆಷನಲ್ ರಿಸೈನ್ ಕೊಲ್ಪ ನಿಕ್ಲೆ ಮನ್ಪುಡು ಈ ಮನ್ಪುಲೆ ಮಾರ ಎಂದ್ರೆ ಗೊತ್ತಿಲ್ಲ ಅದಕ್ಕೆ ಮನ್ಮಾನ ಇದು ಮನ್ಪುಲೆ ಎಲ್ಲ ಇಂಚಿನ ಮಲ್ ದಾಕಿದೆ ದಕ್ಕುನಿ ಈ ಒಂದೇ ದಕ್ಕುನೆ ಮಾತೇನು ಇಲ್ಲ ಏನು ಮನ್ಪುಲೆ ಒಮ್ಮೆ ತಿಂತಿದ್ದೆ ನಾನು ಪುಲಿ ಮುಂಚೆ ಮಾಡ್ತೀನಿ ನಾನು ಬೆಂಗ್ಳೂರು ಪೈಂಟರ್ ಬರ್ತೆ 2 ರೂಪಾಯಿ ಇಡಬಲ್ಲಿ ಪೈಂಟರ್ಲೆ ನಮ್ಮ ಇಲ್ಲ ಪೇಂಟ್ ಮಾತಾ ಒಂದುಂಡು ಅಂಚ ಅಂಕಲ್ ಬೈದೀನಿ ಪೇಂಟ್ ಮಾಡ್ತಾರೆ ಮಲೆಡೆ ಇಡಬಲ್ಲಿ ಕುಲ್ಲೆ ಇತ್ತ ಒಂದು ಮಸಾಲ ಫ್ರೈ ಆಂಡ್ ಹೇಳತ್ತೇವಲ್ಲ ಪೋ ಈಗ ಕ್ಯಾಮೆರಾಮ್ಯಾನ್ ಹೇಳತ್ತೆ ಅರ್ಪಿಗೆ ಕ್ಲೀನ್ ಮಂತಿನ ಬಾಯ್ಲರ್ ಕೋರಿನ ಪಾಡುನಿ ನಮ್ಮ ಒಂದು 1.5 kg ದಾತದೆ ತಂದ ಇದು ಪಾಡ್ಲಿ ಸುರುಕಾದು ಚಾತಪಡಿ ಮಂಜಲ್ದು ಬಡಿ ಮಂಜಲ್ದು ಬಡಿ 1 ಸ್ಪೂನ್ ದಾತ್ ಪಾಡ್ಲೆ 1 ಸ್ಪೂನ್ ದಾತ್ 5 ಬಕ್ಕ ಉಪ್ಪು ದೋಡಿ ಉಪ್ಪಡು ಈರು ಬೆಚ್ಚೈನವರು ಉಪ್ಪಡು ಬಾಳೆ ಬೆಚ್ಚಾಗ್ತದೆ ಇದೆಲ್ಲ ಆಮೇಲೆ ಅರಬೈದೀವಿ ಒಂದು ಇಲ್ಲೇ ಬಂದಲ್ಲಿ ಪೋಯಿನ ನಿನ್ನ ಎಡಿಟಿಂಗ್ ಯಾವಲ್ಲ ಬೇಡ 5 ನಿಮಿಷ ದಾಕ್ಕು ಎಡಿಟ್ ಮಾಡ್ತೀವಿ ಐದೊಕ್ಕ ರುಚಿಗೆ ಬೋಡಾಯಿನ ಉಪ್ಪು ಮೇರ ಕೆಲವರ ಪೊಣ್ಣುలు ಎಂಬದು ಗದ್ದವನು ಗೊತ್ತಾಂಡ ಏರ್ಲೆಜ್ಜಿನ ನಾನು ಲಡಪ್ಪು ಗೊತ್ತಾಂಡ ಏರ್ಲೆಜ್ಜಿನ ನಮ್ಮನ ರಂದುನು ಇಜ್ಜಿನ ಪೊಣ್ಣು ನಟಿಗೆ ಗೊತ್ತಾಂಡ ಮಕ್ಕಳನ್ನ ಅಕುಲಿಜ್ಜಿನ ದಾಳಜ್ಜಿ ಇತ್ತ ಬಂಡ ಗೊತ್ತಿಲ್ಲ ಇತ್ತ ನಮ್ಮ ಬೋಡತ ಅಂತ ಅಕುಲು ಏಪೊಪ್ಪೇರು ಬೋಡ ಅರ್ದಿರ ಬೂದ್ದಿರ ಅರ್ದಿ ವರ್ಷ ಗೊರ ಅರ್ದಿ ಮುರಡಂಜಿ ಕಮೆಂಟ್ ಇತ್ತರ ಒಂದು ತರ ಮಸ್ತ್ ಎಡ್ಡ ವ್ಯೂಸ್ ಆತಂದಲ್ಲ ನಿಡಲ್ಲ ಇಡಲ್ಲ ಯಾನಂತ ಕೊಲ್ಲುವಳು ಇದೆಲ್ಲ ಮಾತಂತ ಯಾ ಪಂಡತೆ ಕಡೆ ಒಂಜಿ ಹೇರ್ ಕಟ್ಗೆ ಪೋತುಲು ಬೊಕ್ಕ ಒಂಜಿ ನೀರ್ ಮಾರ್ಗ ಪೋತುಲು ನಾವು ಪೂರ ಭಕ್ತ ಬಿತ್ತ ಮಾಯ್ದಗಿನ್ಯ ಎಜ್ಜ ಬತ್ತುನುಂಡೆ ಬಂದಿ ಮಾತಂತ ಬಾವಾಡೆ ಬಾವಡಿ ಇಂತ ಬಾತಿರ್ಲಿ ಮಂಜಲ್ ಕೋರಿ ಇಂದಕ್ಕೆ ಚೂರ್ಲ ನೀರ್ ಪಾಡ್ರೆಜ್ಜಿ ಅಂತುಮೆ ಒಂಚೂರ್ಲ ನೀರ್ ಪಾಡ್ರೆಜ್ಜಿ ಮಂಜಲ್ ಕೋರಿ ಅವೇ ನೀರ್ ಬುರ್ಸ್ಕೊಂಡು ಅಂತ ನಮ್ಮ ಬಾಯ್ ದಿಕ್ಕ ಬಾವಡೆ ನಮಕ್ ಕುಡ್ಲದ ಬಿಸಲ ತಿಕ್ಕಂಡು ಬಾವಡೆ ತಿಕ್ಕಂಡು ಅಂಡ ಕೈಲ ಒಂಜಿ ತಿಕ್ಕೀಜಿ ಮುಲ್ ಪೇಂಟ್ ಆಪುನರ್ದವ್ರ ಓಲೋಲು ಉಂಡಿಗೆ ಇದೀಲ ಎಂಕ್ಲೆ ಬಂಗ ಕನ್ನಡ ಕೊರು ಒಂಜಿ ರೂಪಾಯಿದ ಕಡ್ಡಿಗೆ ಬಂಗ ಇನಿಮುಟ ರೇಟ್ ಹೆಚ್ಚ ವನ್ನ ವಸ್ತು ಅಣ್ಣ ಒಂಜಿ ಲಾಕ್ಡೌನ್ ಬಾರಿ ಬಂಗ ಅಂದ್ ಲಾಕ್ಡೌನ್ ಅದ ಬಂದ್ರೆ ಅದಕ್ಕೆ ಮುಂಜಾಗ್ರತೆ ಮನ್ಪು ಆಪುಜಿ ಲಾಕ್ಡೌನ್ ಯಾನು ಏಪ ಹೊರಡಿ ಬಂತು ಜರ್ದ ಆಂಡಾಣಿಕುಲ್ ನಂಬಿಜಾರ್ 10K ಸಬ್ಸ್ಕ್ರೈಬರ್ಸ್ ರೀಚ್ ಆತನ ಸೊ ಮಾತರೆಗಳ ಥ್ಯಾಂಕ್ ಯು ಎಂಕ್ಲ ಚಾನಲ್ನ ಸಬ್ಸ್ಕ್ರೈಬ್ ಬಂತಿನೆಕ್ಕ ಮುರಾಣಿ ಆತ ನೀವು ಓಲಿತ್ತ ನಾನು ಸತ್ತು ಅವನ್ ವಿಚಿತ್ರ ಎಂಕ್ಲ ಟೀಮ್ ಅತಿ ಯಾಲ ಕ್ಯಾಮೆರಾಮನ್ ಲ ಸೇಮ್ ವಿಚಿತ್ರ ಗುರ್ದು ಎಂಗ್ಲ ಕತಂದತೆ ಪಾಪಂ ಏ ಪಾಪಂ ಆಂಡ ಪಂಡ ನನ್ನ ಎಲ್ಲನಿಗೆ ಇರುವ ನಾನು ಮಕ್ಕಳು ಮನೆ ನೆತ್ತರಿಗೆ ಮರಲೇರನ ಸಂಗಗೆ ಅದೇನು ಕರೆಕ್ಟ್ ಟೈಪ್ ಮಂದು ಬಡ್ ಎಂಕ್ಲೆ ಓದರ್ನೆ ಪಾಕ ಬರ್ತದೆ ತೊಂದುಂಡು ಒಬ್ಬಂಡೆ ಯಾನ್ ಮರಲಿ ರಂದು ಬಂದ್ರೆ ಬಿಜೆಕಿ ಮರಲಿ
ಅಕಲ್ ಮರಲೆ ರತ್ತ ಅಕಲ್ ಮರ್ಲೆ ನಮ್ಮ ಮರಲೆ ನಾನು ಏನ್ ಲೆತ್ತ ಮೆಜೆ ಇದೀನಿ ಬಟ್ ಈಗ ಮಸ್ತ್ ಎಡ್ಡ ರೆಸ್ಪಾನ್ಸ್ ಎಡ್ಡ ಪಾಸಿಟಿವ್ ಕಮೆಂಟ್ಸ್ ಕೊಡ್ತಾರೆ ಸೊ ಮಸ್ತ್ ಖುಷಿ ಆಗ್ತದೆ ಆಯ್ತು ಹೆಂಗ್ ಒಂಜಿ ಖುಷಿ ಒಂಜಿ ರಡ್ಡು ಜನ ಅನ್ನೋದನ್ನ ಕುಡ ಇನ್ನು ಒತ್ತುದು ಬಂತೀರಿ ಅಂಚೆ ಕನ್ಫರ್ಮ್ ಮಾಡಿ ಎಂಕುಲ್ಲ ಪೆರ್ಚಿ ಕಟ್ಟದ ವಿಡಿಯೋ ಮಂತೊಂದಿಜ್ಜ ನಾರ್ಮಲ್ ಆದ ವಿಡಿಯೋಸ್ ಮಂತೊಂದುಲ್ಲ ಅಂತ ಕನ್ಫರ್ಮ್ ಮಾಡಿ ಬಂದ ಅರೆ పొన్నులు ఇచ్చిండ వీడియో మనుకో అవే బంద పారది పులి ముంచి మనుకుని ഞാൻ നാടക വരട്ടോ പെർച്ചി ನೆಕ್ಸ್ಟ್ ಮರಳೆ ನಾಟಕ ಎಂಕಲ್ ಕುಡಲ ಆತೆ ಬಂದ್ರಿ ನಿಕ್ಲೆ ಎಂಕ್ಲ ವಿಡಿಯೋ ತಿಯರಿ ಇಷ್ಟ ಇಜ್ಜಿಂದ ತೂರ್ಚಿ ನಲ್ಲ ಪುಡಕೊಚ್ಚಿ ದೀಲ ತೂಲೆ ಎಂಗ್ಲ ಪಾಯಿಂಟರ್ ದೇ ಎಕಡ್ ಬಲ್ತೆರತ್ತ ತುಗಿ ನೇ ಪಾಯಿಂಟರ್ಲೆ ಈದ ಅದೇ ನಾಚಿ ಅನ್ಬುನು ಶಾ ತೂಲೆ ಭವಿಷ್ಯನ ಚೇಂಜ್ ಮಂತಿನ ನಮ್ಮ ಅಕ್ಕನಕಲ್ ಇಲ್ಲಿ ಬಾರಿ ಪೊರ್ಲ ಒಂದುಂಡು ಬಾರಿ ಪೊರ್ಲ ಒಂದು ಅಕ್ಕನಕಲ್ ಪೊರ್ಲ ಆತನು ಪಾಯಿಂಟಿಂಗ್ ಅವ್ರನ್ನ ಕಲಾವಿದೆ ಮೂಲ ಪಾಯಿಂಟ್ ತಗೊಂಡು ಮಾತೊಂದು ಒಂದೊಂದೇರು ಅರೆಗೆ ನಾಚಿಗೆ ಎಂದೇ ಇತ್ತ ಕೋರಿ ಬೈಯೊಂದು ಬತ್ತಂಡು ತುಲೆ ಕೋರಿ ಬೈಯೊಂದು ಬತ್ತಂಡು ಎಣ್ಣೆ ಒಂದು ನೀರ್ಲ ಬಿಡ್ತುಂಡವು ಅಂಚ ಅದು ಬೊಕ್ಕದು ಅರಿಬುಲ ರೆಡಿ ಉಂಡು ಪುಳಿ ಮುಂಚಿದ ಅಂಚ ಅದಿತ್ತ ನನ್ನ ಕೋರಿಗೆ ಪಾಡು ನೀ ನೀರ್ಲ ಬಿಡ್ತೀನಿ ನೀರ್ ಪಾಡ್ ರಜ್ಜಿ ಬಂದಿದೆ ಕಡೆ ಅರೆ ಪುಮ್ಮೆ ಚೂರು ಅವಂತ ಗಸಿ ಉಂಡತ ಮಸ್ತ್ ಗಸಿ ಉಂಡತ ಚೂರು ಗಸಿ ಯಾವದ ಗಸಿ ಚೂರು ಮಾಡಿ ನಮ್ಮ ಸಾರು ಬಂತು ಕೋರಿದ ಪುಳಿ ಮುಂಚಿತ ರೆಡಿ ಆಂಡು ಕೊದ್ದಿಯೊಂದು ಬತ್ತಂಡು ಹತ್ತು ಕೊದ್ದಿಂಡು ಇದೇ ತುಪ್ಪ ಅವರ ಕೊದ್ದಿದಾಂಡು ಅಂಚ ಅದು ನನ್ನ ತಿನ್ಪುನ ಒಂಜೆ ಬಾಕಿ ಇಂದೆಕ ಮಿತ್ತಗ ಕೊತ್ತಂಬರಿ ಸೊಪ್ಪು ಪಾಡ್ಲೆ ನಿಕ್ಲು ಅಂಡ ನಮ್ಮ ಇಲ್ಲಡಿ ಇತ್ತುಜ್ಜಿ ಕನೇರ ನೆನಪಿಜ್ಜಿ ಅಂಚ ಇಂಕ್ಲು ಕೊತ್ತಂಬರಿ ಸೊಪ್ಪು ಪಾಡೊಂದಿಜ್ಜ ಅಂಚ ಅದು ಇತ್ತ ತಿನ್ಪುನಿ ಇಂಕ್ಲು ಅಂಚ ಅದು ಚಿಕನ್ ಪುಳಿ ಮುಂಚಿ ರೆಡಿ ಆಂಡು ಇತ್ತ ನಮ್ಮ ಬಾರೆದಿರಕ್ಕೆ ಸರ್ವ್ ಮಂತೊಂದುಲ್ಲ ಕೆಂಪುದ ಚಿಕನ್ ಪುಳಿ ಮುಂಚಿ ಸೊ ತುಲೆವರ ಚಿಕನ್ ಪುಳಿ ಮುಂಚಿದ ವ್ಲಾಗ್ ನಿ ಡೆನ್ ಮಂತೊಂದುಲ್ಲ ನಿಕ್ಲೆಗಿ ನೀತ ವ್ಲಾಗ್ ಇಷ್ಟ ಆದಿತ್ತನ ಲೈಕ್ ಮನ್ಪಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಓಕೆ ಇನ್ಸ್ಟಾಗ್ರಾಮ್ ಅಡು ಲೈಫ್ ಆಫ್ ತುಳುವಾಸ್ ಪನ್ಪನ ಪೇಜ್ ಉಂಡು ಲೈಫ್ ಆಫ್ ತುಳುವಾಸ್ ಅವೆನ್ ಫಾಲೋ ಮನ್ಪಲೆ ಬೊಕ್ಕ ನನಲಾತ್ ನ್ಯೂ ವಿಡಿಯೋಸ್ ಪಾಡೊಂದಿಪ್ಪುಗ ಪನೊಂದು ಅಂಚ ತಿನ್ನಂದ ಟೇಸ್ಟ್ ತುಲ ಈ ಲಕ್ಕಿ ಒಂಜಿ ಬಿಸಿ ತಿನ್ನದ ಮಾಸನಿಕ್ ಮೇ ಎಲ್ಲ ತಿನ್ಪುಜಿ ಅಂಚ ಮಾಸನೆ ಇಂದೇ ಸಿರ್ಲಿ ಮೇಡಮ್ ತೂಪಿಂತಲ್ಲಿ ಸೊ ನಾನಾ ಎಂಚನ್ ಪುಲಿ ಮಿಂಚಿ ಅಂಚಾತನ್ ಬಾಯ್ ಅವು ಇದೇ ಕೊಡ್ದು ಮರಿಯಾಗಿರು ಪಾವ ನಾನು ಕೊಡ್ಬು ಜಾವ್ ಮಾಡ್ರು ಮಲ್ಕುವ ಒಂಜಿ ಬಿಸು ಎಂಕೊಂಜಿ ಬಿಸಿ ಇಲ್ಲಿ ಲಾಸ್ಟ್ ಪೋಮೆ ಅಂಚ ಅದು ಮಾತ್ರಿಗಲ ಬಾಯ್ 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 ದೇ ಪೂರ ಖಾಲಿ ಆವಡವು ನೇ ತಂಜಿ ಫೋಟೋ ತೆಪ್ಪು ವಿಜಯ ಮಾತ್ರ ಮಣಿಪುರ ಇತ್ತು ಲಾಗುಂಟಾನ್ಯ